ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಪೂರ ಯಾನಿನಿ ಬಂಗುಡ ಮೀನ್ದ ಒಂಜಿ ಸ್ಪೆಷಲ್ ಕಜಿಪ್ ಮಲ್ತದು ರೆಸಿಪಿ ಮಲ್ತು ಪಾಡೊಂದುಲ್ಲೆ. ಪನ್ನುಪ್ಪು ಕರಿ ಪಂಡದು ಒಂಜಿ ರೆಸಿಪಿ ಮಲ್ತದು ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ನಮ್ಮ ಪಾಡಿನ ಐಟಮ್ ತೂಕ ನೆಕ್ಕಿತ್ತೆ ಪಾಡಿನ ಐಟಮ್ ತೂಕ ಒಂಜಿ 16 ಬೇಡಗೆ ಮೆಣಸಿಗೆ ತೊಂದೆ, ಒಂಜಿ ಅರ್ಧ ನೀರುಳ್ಳಿ, ಒಂಜಿ ತುಂಡು ಶುಂಠಿ, ಒಂಜಿ 5 ಬೆಳ್ಳುಳ್ಳಿ, ಒಂತೆ ಪುಳಿ, ಬೊಕ್ಕ ಸಾಸೆಮಿಲ ಜೀರಿಗೆಲ ಅವು ಅರ್ಧ ಚಮಚ ಮಲ್ತು ಒಂಜಿ ಚಮಚ ಉಂಡು. ಒಂತೆ ಅರ್ಧ ಚಮಚದಾತು ಮೆಂತೆ, ಒಂಜಿ ಚಮಚದಾತು ಕಾಳುಮೆಣಸು, ಕಾಳು ಚಮಚದಾತು ಮಂಜಲ್ದ ಪುಡಿ ಅರಿಶಿನ ಪುಡಿ, ಬೊಕ್ಕ 2 ಚಮಚದಾತು ಕೊತ್ತಂಬರಿ ಬೀಜಗೆ ತೊಂದೆ. ಒಂದೇನಿತ್ತು ನಮ್ಮ ಮಸಾಲೆ ಮಲ್ಪುಗ ಒಂದು ಮಸಾಲೆ ಪೂರ ಪೊತ್ತುದಿ ಒಂದೆ ನಾನು ನೀರುಳ್ಳಿ ಒಂಜಿ ಬಿಡ್ತು ಬೊಕ್ಕ ಒಂದು ಮತ್ತೆ ಪೊತ್ತುದಿ ಒಂದೆ ನನ್ನ ಪೊತ್ಪರೆಜ್ಜಿ ಮಸಾಲೆ ಮಲ್ಪರೆಗ್ ನೆಕ್ ಬೊಕ್ಕ ಒಂಜಿ ಕಾಲು ಚಮಚದಾತು ಓಮ ಪಾಡ್ರೆಗ್ ಉಂಡು ಅವಿತ್ತತ್ತು ಅವು ಬೊಕ್ಕ ಪನ್ಪೆಯನು ಏತು ಹೊರ್ತಕ್ಕಿಂದು ಅಂಚ ಒಂದೇನಿತ್ತು ನಮ್ಮ ಮಸಾಲೆ ಮಲ್ಪುಗ ಮಸಾಲ ರೆಡಿ ಆಂಡ್ ಇತ್ತೆ ನಮ್ಮ ಐಕ್ ಒಗ್ಗರಣೆಗೆ ಪಾಡಿನ ಐಟಮ್ ತೂಕ ಐಕಿತ್ತೆ ಒಗ್ಗರಣೆ ಪಾಡಿನ ಐಟಮು ಒಂತೆ ನೀರುಳ್ಳಿ ಅರ್ಧ ನೀರುಳ್ಳಿಗೆ ತಂದೆ, ಒಂತೆ ಒಗ್ಗರಣೆ ಸೊಪ್ಪು, ಒಂಜಿ ಟೊಮೆಟ, ಬೊಕ್ಕ 2 ಕಾಯಿ ಮೆಣಸು, ಒಂಜಿ ತುಂಡು ಶುಂಠಿ, ಒಂಜಿ 5 ಬಾರಿ ಬೆಳ್ಳುಳ್ಳಿ ಅವೇನು ಎಲೆಲ್ಲಿ ಪೀಸ್ ಮಲ್ದಿ ಒಂದೆ. ನೆಂತೆ ಒಗ್ಗರಣೆಗೆ ಮಸಾಲೆಗೆ ನಂಗೆ ಯಾನಿತ್ತು ಒಂಜಿ ಬಿಸಲಿಗೆ ತೊಂದೆ. ನೆಕ್ಕಿತ್ತೆ ಒಂಜಿ 2-3 ಚಮಚದ ಎಣ್ಣೆ ಪಾಡ್ಕ ಇಂದಕ್ಕೆ ಸ್ಪೆಷಲ್ ಒಂಜಿ ತಾರ ತೆನ್ನದನಿ ಇತ್ತೆ ಒಂತೆ ಪಾಡ್ದು ಬೊಕ್ಕ ಪಾಡ್ರಂಡು ಪನ್ಪೆಯನೆ ಆಪ ಎತ್ತು ಹೊರ್ತಕ್ಕಿಂದು ನೀರುಳ್ಳಿ ಪಾಡ್ಬೇಕು, ಕಾಯಿ ಮೆಣಸಿ, ಒಗ್ಗರಣೆ ಸೊಪ್ಪು, ಒಗ್ಗರಣೆ ಮತ್ತು ಪಾಡಿನ ಮಸಾಲೆ ಪಾಡಂಗಿದೆ ಮಸಾಲೆಗೆ ಬಾಕಿ ಎಣ್ಣೆ ಫ್ರೈ ಆಗೋದು. ತಾಂಡು ನೀರುಳ್ಳಿ ಬ್ರೌನ್ ಕಲರ್ ಮತ್ತಂಡು ನೆಕ್ಕಿತ್ತೆ ಟೊಮೆಟೊ ಪಾಡ್ಗ ಟೊಮೆಟೊ ನೀರುಳ್ಳಿ ಪಾಡ್ನಾಗ ಒಂತೆ ಕಲ್ಲುಪ್ಪು ಪಾಡೋಡು ಬೇಗ ಮಸಾಲೆ ಹಾಕ್ಕೊಂಡು ಫ್ರೈ ಹಾಕ್ಕೊಂಡು ಮಸಾಲೆ ಬೇಯ್ಕೊಂಡು ಟೊಮೆಟೊ ಪೂರ ಮತ್ತು ಆಯಿಲ್ ಹಾಕಿ ಇಲ್ಲಡೆ ಮಸಾಲೆ ಮಲ್ತದು ಹಿಂದಿಂದ ನಮ್ಮ ಹೆಲ್ತ್ ಇಡ್ಡೆ ಯಾಕಂದ್ರೆ ನಮ್ಮ ಇಂಚ ಕನತ್ತು ಮಲ್ತಂಡೆ ಕಲಬೆರಕೆ ಇಟ್ಕೊಂಡು ಅಂಚಾದ ಆಯಿಲ್ ಹಾಕಿ ಇಲ್ಲದನೇ ನಾವು ಮಸಾಲೆ ಮಲ್ತದ್ದು ಹಿಂದಿನ ಹಾಕಿ ನಮ್ಮ ಜೀವಗ್ಲ ಇಡ್ಡೆ ಎಲ್ಲ ಹಾಕಿ ಫ್ರೈ ಆಗೋದು. ಚೂರು ಕಲ್ಲುಪ್ಪು ಪಾಡ್ಗ ಸ್ಟ್ಯಾಂಡ್ ಟೊಮೆಟೊನೆಲ್ಲ ಹಾಕಿ ಮಸಾಲೆ ಕಾಂಡು ಬೇಯಿಸ್ಕೊಂಡು ಮತ್ತು ನಾವು ಮಸಾಲೆ ಪಾಡ್ಗ ಮಲ್ತಿದ್ವಿ ಮಸಾಲೆ ಪಾಡ್ಗ ಮಸಾಲೆ ಹೆಚ್ಚು ತಿಲ್ಪು ಆರಿದು ಬರಲಿ ಇದಕ್ಕೊಂತೆ ದಪ್ಪ ಬೋದು ಮಸಾಲೆ ಒಂತೆ ನೀರು ಪಾಡ್ದು ಒಂದಿತ್ತೆ ಯಾವು ಈತ ದಪ್ಪ ಬೋಡು ಒಂದಿತ್ತೆ ಲಾಯ್ ಕೊದ್ದೆಡು ನಿಕ್ಕಿತ್ತೆ ಒಂತೆ ಉಪ್ಪು ಪಾಡ್ದ ಉಪ್ಪು ಎಕ್ಕಡ ಒಂತೆ ಪಾಡ್ದಂಡ್ರೆ ಅದು ಒಂತೆ ಪಾಡೊಂದುಲ್ಲೆ ಬೋಡಾಂಡ ಅದು ಪಾಡ್ರಿಗೆ ಮತ್ತೆ ಲಾಯ್ಕ್ ಕೊದ್ದೆಡು ಮಸಾಲೆ ಲಾಯ್ಕ್ ಕೊದ್ದಿನಾತು ಅರೆಪು ಲಾಯ್ಕ್ ಟೇಸ್ಟ್ ಹಾಕೊಂಡು ಕಜಿಪುಲ ಬಾರಿ ಸೋಕು ಹಾಕೊಂಡು ಅಂಚ ಒಂದೊಂತೆ ಲಾಯ್ಕ್ ಕೊದ್ದೆಂಡು ಇತ್ತೆ ಮೀನು ಪೂರ ಪಾಡ್ದಾಂಡು ನಿಕ್ಕಿತ್ತೆ ಒಂತೆ ತಾರದನ್ನೇ ಪಾಡ್ಕ
ಇಂದು ಈ ಕಜಿಪ್ಪುಡು ಸ್ಪೆಷಲ್ ಅಂಚನೆ ಎಕ್ಕಡ ಓಮ ಬೊಕ್ಕ ಪಾಡ್ರೆ ಗುಂಡು ಬಂಡೆ ಅಂಚನೆ ಅವೇನು ಇತ್ತೆ ಪಾಡೊಂದುರ್ಲೆ ಎಂತೆ ಪುಜಂಕ್ ದಿಂಚ ಮೇಲುಗು ಇಂಚ ಪಾಡೋಡು ಮತ್ತೆ ಲಾಯ್ಕ್ ಕೊದ್ದೆನಗ ಲಾಯ್ಕ್ ಕಮ್ಮೆನ ಬರ್ಕೊಂಡು ಬೊಕ್ಕ ಲಾಯ್ಕ್ ಕೊದ್ದಿನೊಡೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಅಡೆ ಬಂಗುಡೆ ಮೀನಿಂದ ಪಣ್ಣುಪ್ಪು ಕರಿ ಸ್ಪೆಷಲ್ ಅದು ರೆಡಿ ಹಾಕೊಂಡು ಒಂದು ಟ್ಯಾಂಡ್ ರೆಡಿ ಆಂಡ್ ಬಂಗುಡೆ ಮೀನಿಂದ ಪಣ್ಣುಪ್ಪು ಕರಿ ನೆಕ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ನಿಕುಲ್ಲ ಈ ರೆಸಿಪಿನ ಮಲ್ಪಲೆ ಈ ಕಜಿಪ್ಪದ ಒಂಜಿ ರೆಸಿಪಿ ಮಲ್ತು ಟೇಸ್ಟ್ ತೂಲೆ ಬಾರಿ ಒಂಜಿ ಸೋಕ್ ಹಾಕೊಂಡು ಒಂದು ರೆಡಿ ಆಂಡ್ ಇಲ್ಲ ಫ್ರೆಂಡ್ಸ್ ಬೆಚ್ಚ ಬೆಚ್ಚ ಬಂಗುಡೆ ಮೀನಿಂದ ಪಣ್ಣುಪ್ಪು ಕರಿ ರೆಡಿ ಆಂಡ್ ನಿಕುಲ್ಲ ಈ ಕಜಿಪ್ಪದ ರೆಸಿಪಿನ ಮಲ್ಪಲೆ ಟೇಸ್ಟ್ ತೂಲೆ ಅಂಚನೆ ಟೇಸ್ಟ್ ತೂದು ಕಮೆಂಟ್ ಪಾಡ್ಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇದನ್ನಟ್ಟ ಏರು ವೀಡಿಯೋ ತೂತು ಜರ ಅಗುಲು ಎಂಕಲ್ನ ವೀಡಿಯೋ ಫಾಲೋ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನನ್ನಲ ಎಂಕುಲು ವೀಡಿಯೋ ಮಲ್ತು ಪಾಡೊಂದಿಪ್ಪು ಐಕ್ ಮಸ್ತ್ ಸಪೋರ್ಟ್ ಕೊರ್ಲಿ ಓಕೆ ಬಾಯ್.